ನಮಸ್ಕಾರ ಫ್ರೆಂಡ್ಸ್ ಯಾನಿತ್ತೆ ದೂರ ಹೋಗ್ನ ಪಂಡಂಡ ಒಂಜಿ ಪ್ಯಾನ್ ಇಂಡಿಯಾ ಮೂವಿ ತೀರ ಹೋಗ್ಪನೆ ವಾ ಮೂವಿ ಪಂಡಂಡ ಎಂಬೂರಾಣೆ ಎಂಬೂರಾಣೆ ಎಂಬೂರಾನ್ ಮೂವಿ ತೀರ ಹೋಗ್ಪನೆ ಲೂಸಿಫರ್ 2 ತೂಜರ ಹೋಗ್ಪನೆ ಅಂಚನಿ ಮಲಯಾಳದ ಪ್ಯಾನ್ ಇಂಡಿಯಾ ಮೂವಿ ತೂದಾಂಡು ಲೂಸಿಫರ್ 2 ಎಂಬೂರಾನ್ ಮೂವಿ ತೂದಾಂಡು ಸೂಪರ್ అయిన ಕೀಡು అయిన ಮೂವಿ ಆತಂಡು ಟಾಪ್ ನಾಚ್ ಮೇಕಿಂಗ್ ಇಟ್ಟು ಟಾಪ್ ನಾಚ್ అయిన ಮೂವಿ ಆತಂಡು ಅಟ್ ಕೆಲವು ರೀತಿಯ ಸ್ವಾಗ್ ಬಂತುಂಡು ಕೆಲವು ಟ್ವಿಸ್ಟ್ ಬರುಂಡು ಅಯ್ಯ ಮಾತ್ರ ಮಿಸ್ ಮಾಡ್ಕೊಡ್ಚಿ ಮೂವಿ ತೂಲೆ ಎಂಕ್ ಭಯಂಕರದ ಇಷ್ಟ ಅಂಡ್ ಅಂಚನೆ ಲಾಸ್ಟ್ಗೆ ಲಕ್ಕದ ಬೋಡ್ಚಿ ಲಾಸ್ಟ್ಗೆ ಥರ್ಡ್ ಪಾರ್ಟ್ಗೆ ಚೂರು ಲಿಂಕ್ ಪುನಃ ಸೀನ್ ಬರುಂಡು ಅಯ್ಯವಂತ ಕುಳ್ಳುದು ತೂಲೆ ಬಾರಿ ಪೊರ್ಲುದ ಲೂಸಿಫರ್ 2 ಮೂವಿ ಎಂಕ್ ತೂದಾಂಡು ಎಂಕ್ ಭಯಂಕರದ ಇಷ್ಟ ಅಂಡ್ ಅಂಚನೆ ಮಲ್ಲ ಸ್ಕೇಲ್ ಒಂಜಿ ಮೂವಿ ಆತಂಡು ಕೆಲವು ವೈಡ್ ಶಾಟ್ ಪೂರ ಸೂಪರ್ ಕಿಡೂ ಆತಂಡು ಅಂಚನೆ ನಿಖಿಲ್ ತೂಲೆ ಲೂಸಿಫರ್ ಎಂಬೂರಾನ್